ఆ చాగుతున్నామ్మా కొక్కు మొసలే మూతి మొసలే ఉండేది. హలో ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನ್ ಚೊಲ್ಲಾರು ಮಾತಿರ್ಲಿ ನಾನು ಹುಷಾರುಲ್ಲೆ. ಯಾನಿನಿ ಬೊಲ್ಪುಗುಂಡತೆ ಚಾಲ ಪರಂದ ತಿಂಡಿಲ ತಿನ್ನದ ಸೀದ ಅಂಗಡಿಗೆ ಬರ್ತೇನೆ ಈತ ಗಂಟೆ ಒಂಬ ಕರಿಂಡ್ ಲೇಟ್ ಆಂಡ್ ಯಾನ್ ದಾಯಿ ಚಾ ಪರಂದ ಸೀದ ಅಂಗಡಿಗೆ ಬರ್ತೇನೆ ಅಂತ ಬಂದಂಡ ಬೊಲ್ಪುಗ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಜೋರು ಬರ್ಸ ಅಂಚ ಬೇಗ ಬೊಲ್ಪು ಒಂಜಿ ಕಸ್ಟಮರ್ ಕಾಲ್ ಮಂತೇರು ಕೊಡೆ ಬೋಡುಂಡು ಅಂಚ ಕೊಡೆ ಕೊಡ್ತು ಪಿರ ಇಲ್ಲಡೆ ಚಾ ಪರ್ರೆ ಪಿದಾಟ್ನಾಗ ಪಿರೊಂಜಿ ಕಸ್ಟಮರ್ನ ಕಾಲ್ ದಾಯ್ತ ಅಂದ್ ಪಂಡಿಂದ ಅಕ್ಲ ಇಲ್ಲದ ಜೋಕ್ಲು ಕೊಡೆ ಪತ್ತೊಂದು ಇಜ್ಜಾಂಡಿಗೆ ಕೊಡೆ ಇಜ್ಜಾಂಡದಾಯ್ತ ಅಂದ್ ಗೊತ್ತಿಜ್ಜೆಂಕ್ ಅಂಚ ಅಕ್ಲ ಇಲ್ಲದ ಪಿದಾಡ್ದ ಅದಿತ್ತನಿಗೆ ನೇಟಿನೆ ಪೋಪುನೆ ಪೋನಾಗ ಸ್ಕೂಲ್ ಬಸ್ ಮುಳುಂತುಂಡು ಸ್ಕೂಲ್ದ ಗಾಡಿ ಅಂಚ ಜೋಕುಲ್ಡ ಕೊಡೆನು ಕೊರ್ಲೆ ಅಂತ ಪಂಡಿರು ಸತ್ತು ಕೊಡೆ ಕೊರ್ಲೆ ಪೇಮೆಂಟ್ ಬುಕ್ಕ ಮನ್ಪೆ ಅಂದ್ ಅಂಚ ಗಾಡಿ ಬರೀರ ವೆಯ್ಟ್ ಮಂತು ನಿಂತಾಕಲ ಸ್ಕೂಲ್ದ ಗಾಡಿ ಬಂದಾಗ ಕೊಡೆ ಕೊರ್ದಾಂಡು ನಾನು ಇಲ್ಲಡೆ ಪಿದಾಡ್ನೆ ಇನ್ನಿತ್ತೆ ಬುಲ್ಪುಲ್ಪುಗೆ ರಡ್ಡು ಕೊಡೆ ಸೇಲಾಂಡು ಒಂಜಿ 230 ಪಿರೊಂಜಿ 180 ಸೊ 410 ರೂಪಾಯಿ ಬೋಣಿ ಆಂಡಿನಿ ಖುಷಿ ಆಂದುಂಡು ನನಂಜಿ ಬ್ಲಾಗ್ ಮಂತೆಂಡ ಫುಲ್ ಐಡಿಯಲ್ ಡೇ ಟೆನ್ಷನ್ ಇಜ್ಜಿ ನಾನು ಇಲ್ಲಡೆ ಪಿದಾಡ್ನೆ ಚಾ ಪರಿಯರೆ ಒಪ್ಪ ಅಮ್ಮನ ಪ್ರೀತಿ ಪ್ಯೂರ್ ಲವ್ ಅದು ತುಲೆ ಕೊಡೆ ಕೊನೊತ್ತಿ ಜೇರಿಂದ ಪಂಡದು ಹೊಸ ಕೊಡೆನೆ ದೆತ್ತು ಕೊರಿಯರು ಓ ಕೊರಿಯ ಒಂಜಿ ಕೊಡೆ ಬತ್ತ ಇಲ್ಲಡೆ ಬಡ ಒಂದು ಚಾಗದೈತಮ್ಮ ದೋಸೆ ದೋಸೆ ಚಾ ಪರ್ದು ಪಿರ ಅಂಗಡಿಗೆ ಪೋಪುನೆ ಪುಪ್ಪಗೆ ಚಾ ಪರ್ರೆ ಕಡಪುಳ್ಳತೆ ಪುಪ್ಪನ ಪುಪ್ಪ ಬುಲ್ಪುಗೆ ಚಾ ಪರ್ದು ಪೋಪೇರು ಅವರವರ ತಿಂಡಿ ಪುಂಡುವರವರ ತಿಂಡಿ ಇಪ್ಪುಜಿ ಮತ್ತೆ 10 ಗಂಟೆ ಪಿರ ಬರ್ಪೇರು ಅಂಚ 10 ಗಂಟೆ ನಾನು ಅಂಗಡಿಗೆ ಪೋಡು ಪಪ್ಪ ಇಲ್ಲಡೆ ಬರಿಯಾರೆ ಟೆನ್ ಚಾ ಪರ್ಪೆ ಅಂದರೆ ಕೋಡೆ ಒಂಜಿ ಗಾಡಿ ಬರ್ತೀನಿ ಇಲ್ಲಡೆ ಹೊಸತ್ತು ತುಲೆಗೆ ಅದಾಯ್ತಲ್ಲ ಅಂಚಿಜ್ಜಿ ಕುಣೆಯರೆ ಮತ್ತು ಬೋಡಾಪನ ತೆಂಚ ಪಪ್ಪ ಒಂಜಿ ದೆತ್ತೊಂಡೇರು ಒಂದುಲ್ಲ ಬುಗೊಂಜಿ ಕೊಕ್ಕೆ ದೆತ್ತೊಂಡೇರು ಇನ್ನು ಓಲ್ದು ಈತೇರು ನಿಂಗೆ ಗೊತ್ತಿಜ್ಜಿ ಬಜ್ಜೆ ಕೊಯ್ಪುನ ಕೊಕ್ಕೆ ಪ್ಲಾಸ್ಟಿಕ್ ಟೈಪದ ದಿನ್ನನೇ ಇಜ್ಜಿ ಯಾನು ಆ ಕೊಕ್ಕೆ ನಿಕ್ಲೆ ಬುಕ್ಕ ತೋಜಾವಿ ಟ್ಯಾನ್ ಚಾ ಪರ್ಪೆ ಇಂಕ ಬಡ ಉಂಡು ಚಾಗ್ ದೋಸೆಲ ಕಜ್ಪುಲ ಚಾ ಗುತ್ತು ನಮ್ಮ ಒಂಜಿ ಗುಂಟು ಕೊರ್ಲೆ ತತ್ತನೆ ಬೋಡ ಕೈ ಜಾರ್ನೆ ಎಂದು ಜಿಲ್ಲೆ ನೆಟ್ಟೆ ಐಕೆ ಪಂಪನೆ ತಿನ್ನಾಗ ವಿಡಿಯೋ ಅಂತಾರೆ ಬರಲಿಂದ ತಿನ್ನಾಗ ವಿಡಿಯೋ ಮಂತ ಎಂದು ಇಂಚ ಪತ್ತೆ ಕೈ ಚೂರು ಚಂದ ಇರ್ತದೆ ಇಂಚ ಗ್ಲಾಸ್ ಜಾರ್ನೆ ಇಂಚ ಜಾರ್ನೆ ಓ ಅತ್ತೆ ಜಾರ್ನೆ ಕೈ ಜಾರ್ನೆ ವಿಡಿಯೋ ತಾಂಟನೆ ಒಂಜಿ ಕೈ ಮೊಬೈಲ್ ಇರ್ತದೆ ಓಣಮ್ಮ ಕರಿಂಚಿನ ದೋಸೆ ಬೋಡಿ ಇಂಕ ತೋಜಾರೆ ಇದು ಕರಿಂಚಿನ ಬೆಲ್ಲಿಗೆ ಪಾಡ್ಯಾರ ಎನ್ನ ಚಾ ಪರ್ದಾಂಡ ನಾನು ಅಂಗಡಿಗೆ ಬಿದ್ದಾಡ್ನೆ ಚಾ ಗುತ್ತೆ ದೋರೆಸಿನಾಗ ಅಮ್ಮ ದೋಸೆ ಮೇತಿತ್ತೀರ ಅವಳ ಕರಿಂಚಿದ್ದು ಇನ್ನು ತೋಜಾರೆ ಬೆಲ್ಲಿಗೆ ಪಾಡ್ದಾಂಡು ಕಿನ್ನಿಗೆ ಪಾಡ್ಯರಿಗೆ ಬೆಲ್ಲಿಗೆ ಹತ್ತು ಯಾನಿತ್ತು ಅಂಗಡಿಗೆ ಪಿದಾಡ್ನೆ ಬುಕ್ಕ ಅಂಗಡಿ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತೇವೆ ಯಾನ್ ಪೋಪ್ ನಮ್ಮ ಅಂಗಡಿಗೆ ಪೊಪ್ಪ 10 ಗಂಟೆದ ಚಾ ಪರ್ದು ಬತ್ತೀರು ಪೊಪ್ಪ ಬತ್ತದಕ್ಕೆ ಅನ್ಸಿದ್ದೇನೆ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಕೊಡೆದ ಬ್ಲಾಗ್ ಯಾನು ಮೆನ್ಸ್ ಕಲೆಕ್ಷನ್ ಟೀ ಶರ್ಟ್ ನೈಟ್ ಪ್ಯಾಂಟ್ ಪೂರ ತೋಜದಿತ್ತೆ ಆ ಬ್ಲಾಗ್ ನಿಖಲ್ ತೂದಿಜ್ಜನ್ನ ಪ್ಲೀಸ್ ತೂಲೆ ಈ ಬ್ಲಾಗ್ ತೂದಾಯಕ ಆ ಬ್ಲಾಗ್ನ ತೂಲೆ ಆ್ಯಂಡ್ ಕೊಡೆದ ಬ್ಲಾಗ್ ಯಾನ್ ಪೂರ ವೈತ ಪಾಡ್ದಿತ್ತೆ ಅಂಚ ಇನ್ನು ಸಾಧಾರಣ ಕೊಡೆನೇ ಮಾಡಿತಿದ್ದೆ ಕೊಡೆ ಬೈಯಡೆಂಗೆ ಚೂರು ಟೈಮ್ ತಿಕ್ಕೊಂಡು ಅಂಚ ಕೊಡೆ ಮಾಡಿತಿದ್ದಿತ್ತೆ ಒಂತೆ ಬಾಕಿ ಆತವೆ ಕೆಲವು ಡ್ರೆಸ್ ಪೂರ ಅಂಚ ಇನ್ನು ಮಾತ ಮಾಡಿತ್ತದು ಅಡಿತದು ದೀಪದಿದಾಯ ಕಣಿಕ್ಲಿಗೆ ನಾನು ಬುಕ್ಕ ತಿಕ್ಕು ನಿಕ್ಕಡು ಅಂತ ಪಾತೇರಿಯರುಂಡು ಬೈ ಸಿ ಯು ಲೇಟರ್. ಅಡಿತದ ದೀಪದಿ ದಾಂಡ್ ಬರ್ಸಲ ಶುರುವಾಂಡ್ ಬುಕ್ಕದಾಯ್ತ ಅಂದ್ ಪಂಡ ಯಾನು ಮುರಣಿದ ಬ್ಲಾಗ್ಡ್ ಪೊಂಜೋಕಲ ಡ್ರೆಸ್ ಪೂರ ತೋಜ ಇರ್ತೈತಿ ಐತಿ ಈ ಆರ್ಡರ್ ತಿಕ್ಕುದು ನನ್ನ ಎಲ್ಲ ಡೆಲಿವರಿ ಮಾಡ್ಬೋದು ನಿಕ್ಲೆಗೆ ಓವನ್ ಡ್ರೆಸ್ ಯಾನು ವಿಡಿಯೋಡು ತೋಜೈನ ಡ್ರೆಸ್ ಬೋರ್ಡು ನಿತ್ತೆ ನೈನ ಸ್ಕ್ರೀನ್ ಶಾಟ್ ನಿಂಗೆ ಇನ್ಸ್ಟಾಗ್ರಾಮ್ ಕಡಪುಡಿಯರಿಂದ ಯಾನು ಎಂಚ ಪೇಮೆಂಟ್ ಮನ್ಪನೆ ಅಂದ್ರೆ ಪೇಮೆಂಟ್ ಗೂಗಲ್ ಪೇ ಫೋನ್ ಪೇ ಓಲ್ ಹಾಕೊಂಡು ಬುಕ್ಕ ಪೋಸ್ಟ್ ಪೇಯ್ಡ್ ಇಜ್ಜಿ ಪ್ರೀಪೇಯ್ಡ್ ಪೇಮೆಂಟ್ ಮಂತ್ದಾಯಕ ಮ್ಯಾಕ್ಸಿಮಮ್ 10 ದಿನ 10 ದಿನ ತೊಲೈ ನಿಕ್ಲೆ ಕೊರಿಯರ್ ಎತ್ತುಡು ಅಂಡಲ ಮ್ಯಾಕ್ಸಿಮಮ್ 10 ದಿನ ಅನ್ಪನೊಲಿ ಆರ್ಡರ್ ಮಂತನ 10 ದಿನ ತೊಲೈ ನಿಕ್ಲೆಗೆ ಕೊರಿಯರ್ ಎತ್ತುಂಡೆ ನಿಖಿಲ್ ಆರ್ಡರ್ ಮಾತ್ರ ಡ್ರೆಸ್ ನಿಖಿಲ್ನ ಕೈಗೆ ಎತ್ತುಂಡು ಒಂದು ವೇಳೆ ನಿಖಿಲಿಗೆ ಡೌಟ್ ಇತ್ತು ನಂಡ ಯಾನು ವಿಡಿಯೋ ಕಾಲ್ ಮಂತಂದ ಆ ಡ್ರೆಸ್ ನಿಖಿಲಿಗೆ ತೋಜಾವೆ ಬುಕ್ಕ ಬಾಕ್ಸ್ ಪ್ಯಾಕ್ ಮಂತದ್ದು ಐನ ಫೋಟೋಲ ನಿಖಿಲಿಗೆ ಯಾನು ಕಡಪುಡೆ ಇನ್ಸ್ಟಾಗ್ರಾಮ್ದು
ಆ್ಯಂಡ್ ಬುಕೊಂಜಿದೈತ ಅಂದ್ ಪಂಡ ಇನಿತ ಉದಯವಾಣಿ ನ್ಯೂಸ್ ಪೇಪರ್ಡ್ಲ ಉಂಡು ಹೊಸದಿಗಂತ ಅಡ್ಲ ಉಂಡು ಜಾಬ್ ಫೇಸ್ಟ್ ಒಂಜಿ ನೋಟಿಫಿಕೇಶನ್ ಬತ್ತಿಂಡ್ ನಿಕ್ಲೆಗ್ ಜಾಬ್ ನಾಡ್ನಕ್ಲೆಗ್ ಹೆಲ್ಪ್ ಆಪುಂಡತೆ ಸೊ ಪನೊಂದುಲ್ಲೆ ಎಂಪೋಪೆ ಮಣಿಪಾಲ್ಡ್ ಆಳ್ವಾಸ್ ಕಾಲೇಜ್ಡ್ ಸಾರಿ ಮೂಡಬಿದ್ರೆ ಆಳ್ವಾಸ್ ಕಾಲೇಜ್ಡ್ ಜಾಬ್ ಫೇಸ್ಟ್ ಬರ್ಪಿ ತಿಂಗಳು ಆಜಿ ಏಲೆಕ್ ಎಂಪೋಪೆ ತೂಕ ಈ ಸಲ ಎಂಚಿನ ಹಾಪುನೊಂದು ನನ್ನ ಟೈಮ್ ಉಂಡು ನನ್ನ 1 ಗಂಟೆ ಮುಟ್ಟ ಟೈಮ್ ಉಂಡತೆ ಪದ್ರಾಡಾಯಿನೆ 1 ಗಂಟೆ ಮುಟ್ಟ ಏನೆಂಕ್ಲ ಗ್ರೋಸರಿ ಅಂಗಡಿಗೆ ಪಿದಾಡ್ನೆ ಅವ್ಲ್ದಾಯ್ತಲ್ನ ಕೆಲಸ ಎಪ್ಪುಂಡು ಅಂಚಿ ಇಂಚಿ ಸಾಮಾನ್ ಬತ್ತನ ದೀಡಿಯರ್ ಎಪ್ಪುಂಡು ಅತ್ತಂಡ ಕಸ್ಟಮರ್ ನಕ್ಲೆಗ್ ಕೊರಿಯರ್ ಎಪ್ಪುಂಡು ಅಂಚಾನೆ ಗ್ರೋಸರಿ ಅಂಗಡಿಗೆ ಪೋಪೆ ಮಧ್ಯಾಹ್ನದಕ್ಕ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪೆ ಕಜ್ಪುದೈತಮ್ಮ ಯಾನಿತ ಇಲ್ಲಡೆ ಬತ್ತೆ ಚೂರು ಬೇಗನೆ ಬತ್ತೆ ಒಂದು ಗ್ಯಾಸ್ ಖಾಲಿ ಆಯ್ತದೆ ಗ್ಯಾಸ್ ಕಲ್ಪರಂಡಿಗಮ್ಮ ಅಂಚ ಜೈ ಅಮರೇಂದ್ರ ಬಾಹುಬಲಿ ಆಪುಜಿ ಒಂಜಿ ಐಟ ಆಪುಜಿ ರೆಡ್ ಕೈ ಬೋರ್ಡ್ ಹಾಕೊಂಡು ಇಂಚೆತ್ತಿನ ಸೇಫ್ ಅತೆ ಸಪ್ರೇಟ್ ಅದು ಬೇತೇನೆ ತುಂಬ ಪುರ ಇಲ್ಲದ ಉಲೈದಿರೋ ಅಂತನೆ ಜಾಕ್ನ ಅವಸ್ಥೆ ತುಲೆಗೆ ಉಂತು ನಿಕ್ಕು ಚೂರು ಬುಕ್ಕ ಉಂಡು ಕಲ್ಪವೆ ಅಂದೆ ರೋಮ ಉದುರ್ನ ಉಂತದನ್ನ ಕಮ್ಮಿ ಆತಂದೆ ಹೊಸ ರೋಮ ಬರ್ಡಾತ ಕೊಂಚ ಹೊಸತ್ತ ಮರ್ದು ಉಂಡು ಅವು ಬುಕ್ಕ ಮನ್ಪುಗ ಇತ್ತೇನು ಹೊಸತ್ ಐಟಮ್ ಕೊಣತದೆ ಅಂತ ಪಂಡ್ಯತೆ ಒಂಜಿಂದು ಎಂದೆ ಗಾಡಿ ಅಂದೆ ಗಾಡಿ ಫ್ಲೆಕ್ಸಿಬಲ್ ಒಂದು ತಾರೆ ಕೊನೆರೆ ಪೊಯ್ಯೆ ಜಲ್ಲಿ ಈಗ ಮಾತ ಬೋಡಾಪುಂಡು ತೋಟರ್ದು ಅಂಚಿಂಚಿ ಕೊನರಿಯರ ಪೂರ ಮೂಕೊಂದವ್ರೆ ಸುಲಭ ಅಪ್ಪುಜ ಉಕ್ಕೊಂಜಿದೈತೆ ಅಂತ ಪಂಡ ಕೊಕ್ಕೆ ಉಂಡಮ್ಮ ಕೊಕ್ಕೆ ಮೂಲುಂಡು ಈ ತುದ್ದುಂಡು ಸರಿ ಡಬ್ಬಲ್ ಹಾಕೊಂಡು ಮೂಲು ಲೂಸ್ ಮಾಡ್ತದೆ ಹೋದರೆ ಯೂಸ್ ಮಾಡ್ತೀವಿ ಇಂಥ ಉದ್ದಾಪುಂಡು ಸರಿ ಉದ್ದಾಪುಂಡು ನಮಕ್ಕೆ ಮಾಡ್ಕೊಂಡಿದ್ದೆ ಕೆಲಸ ಪೂರ ಬಜ್ಜೆ ಜಪ್ಪರೆ ಕತ್ತಿ ಕಟ್ಟಿದ್ರು ಚಿಸ್ಕ್ ಮಂತ ಮಾಡಿದ್ರು ಜೆತ್ತದೆ ಈಗ ಕಾಬು ಕತ್ತಿ ಕಲ್ಪನೆ ಹಾಕೊಂಡು ಬಿಟ್ಕೊಂಡು ನಿಮಗೆ ಏರ್ಲ ಬೋಡುದು ನಮಕ್ಕೆ ಬಜ್ಜೆ ಕೊಯ್ಯೊಂದು ಹಾಕೊಂಡು ವೆರಿ ಯೂಸ್ಫುಲ್ ನಿನ್ನಲ್ಲಿದ್ದಿ ಹಗೂರ ದಯತ ಗೊತ್ತಿಲ್ಲ ಜಾಕ್ನ ರೋಮ ಉದುರ್ನತಿ ಐಕ್ ಬೊಣ್ಯ ಪಾಂಡ ಕಮ್ಮಿ ಹಾಕೊಂಡಿದೆ ಉದುರ್ನವು ಬೊಣ್ಯ ಮುಟ್ಟ ಹೋಗುತ್ತೆ ಬೊಣ್ಯ ಮುಟ್ಟದಲ್ಲ ಸೈಡ್ ಎಫೆಕ್ಟ್ ದಲ್ಲ ಒಂದು ಮೊಬೈಲ್ ಅಷ್ಟೇ ಕೊಡೋದಿರ್ತದೆ ಸಬ್ಸ್ಕ್ರೈಬರ್ ಮಕ್ಕಳ ಲಂಚನ ದಿಕ್ಕಿಗೆ ಗುರಿ ಉಂಟು ಗುರಿ ಉಂಟ ಇದ್ದದ ಜಾಕ್ ಅಂತೂ ನಿಕ್ಲೆ ಗುರ್ತದಿಕ್ಕುಂಡ ಜಾಕ್ನ ಫುಲ್ ಬೊಣ್ಯ ಮುಟ್ಟದ್ದಲ್ಲ ಸೈಡ್ ಎಫೆಕ್ಟ್ ದಲ್ಲ ಒಂದು ಮುಖದೈತ ಅನ್ಪಂಡ್ ನೆತ್ತ ಬ್ರದರ್ ಉಂಡತೆ ನೆತ್ತ ಜಾಕ್ನ ಬ್ರದರ್ ಯಾನೆನ್ನ ಸಬ್ಸ್ಕ್ರೈಬರ್ ಕೊಡ್ತಿತ್ತೆ ಐಕ್ಲ ಇಂಚನೆ ಆದಿತ್ತನಿಗೆ ರೋಮ ಉದುರ್ ನಾವು ಬುಕ ಬೊಣ್ಯ ಮುಟ್ಟದು ಕಮ್ಮಿ ಅಂಟಿಗೆ ಕೊಡೆ ಬತ್ತಿತ್ತೇರ ತಿಕ್ಕೇರ ಅಂಚೆ ಪಂಡೇರಿ ಅಂಚೆ ಯಾನ ಮುಟ್ಟೆ ನಿಕ್ ಮೆಡಿಸಿನ್ ಪೂರ ಕೊಡ್ತೆ ಬುಕ ಬೊಣ್ಯೆಲ್ಲ ಟ್ರೈ ಮಂತೆ ತೂಕ 2-3 ದಿನ ಕಮ್ಮಿ ಹುಷಾರಾವು ರೋಮ ಉದುರ್ ನಾವು ಹೊಸ ರೋಮ ಬರು ಆ್ಯಂಡ್ ದಾಯ್ತ ಅಂದ್ ಪಂಡ ನನೆ ಅನ್ನು ಮೀದ ಅಂಗಡಿಗೆ ಪೋಪನೆ ಐತೆ ಬೈಯಾಂಡ್ 6 ಗಂಟೆ ಆ್ಯಂಡ್ ಯಾನ್ ಈ ಬ್ಲಾಗ್ ನಿಡಿಗೆ ಏನು ಮಾಡ್ತೇವೆ ಬ್ಲಾಗ್ ನಿಕ್ಲಿಗೆ ಚೂರನ್ನ ಇಷ್ಟ ಆಯ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಪೋರ್ಟ್ ಮಾಡ್ಪ್ಲೆ ಬಾಯ್ ಏನು ಅಂಗಡಿದವಳೊಂಜಿ ಹೊಸತ್ತು ಪುರಿನು ಫೈನ್ ಮಂತೆ ತೂಲಿ ಮೊಸಳೆ ಕೊಕ್ಕುದುಲ ಐತ ಫೋಕಸ್ ಅಲ್ಲ ಅಂದೆ ಕೊಕ್ಕು ಮೊಸಳೆ ಮೂತಿ ಮೊಸಳೆ ಉಂಡು ದಂಚೆ ಉಂಡು ಅಂದೆ ಡ್ರಾಪ್ ಉಂಡವು